ಹಾಯ್ ಮಾತೆರ್ಲ ನಮಸ್ಕಾರ. ಕರಾವಳಿ ಕಿಚನ್ ಆ್ಯಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ನಿಗಲೆ ಮಾತೆರೆಗ್ಲ ಸ್ವಾಗತ. ಯಾನಿನಿ ಅಮ್ಮನಿಲ್ಲ ಪೋಂದುಲ್ಲೆ. ಅಮ್ಮನಿಲ್ಲಗ್ ಪೋರೆ ಮಸ್ತ್ ಖುಷಿ ಆಪುಂಡು. ಮಾತೆರೆಗ್ಲ ಅಂಚೆನೆ ಅಪ್ಪೆಲ್ಲು ಪಂಡ ಒಂಜಿ ಸ್ವರ್ಗ ಅಂದ್ ಪನೊಲಿ ಏಪಲ. ಎಂಕ್ಲೆ ಪ್ಲ್ಯಾನ್ ಇಜ್ಜಾಂಡ್ ಪೋಪಿನ, ಸಡನ್ ಪಿದಡ್ನಿ. ದಾಯೆ ಪಂಡ ಯಾನಿತ್ತೆ ಇಲ್ಲಲುಲ್ಲೆ, ನನ ಒಂಜಿ ಬೇತೆ ಬೇಲೆಗ್ ಮಿನಿ ಪೋಯೆಂಡ ಬೊಕ್ಕ ಪೋರೆ ಆಪುಜಿ. ಅಂಚ ಯಾನ್ಲ ಬಾಲೆಲ ಪಿದಡಿಯ. ಹಸ್ಬೆಂಡ್ ಎಂಕ್ಲೆನ್ ಪಿರ ಲೆತೊಂದು ಪೋರೆ ಬರ್ಪೆರ್. ಅಂಚ ಎಂಕುಲು ರಡ್ಡ್ ಜನನೇ ಪಿದಡಿಯ. ಇನಿ ಎಂಕ್ ಇಲ್ಲಲ್ ಪೊಗ್ಗೆರೆ ಬೇಜಾರಾಪುಂಡು. ದಾಯೆ ಪಂಡ ಅಮ್ಮ ಬೇಲೆ ಪೋತೆರ್. ಅಮ್ಮ ಬೇಲೆ ಪೋಯೆರ್ನ ಎಂಕ್ ಮಸ್ತ್ ಬೇಜಾರಾಪುಂಡು ಇಲ್ಲಗ್ ಪೊಗ್ಗೆರೆ. ಏರ್ಲ ಇಜ್ಜೆರತ್ತೆ ಇಲ್ಲಲ್. ಅಂಚ ಅಮ್ಮಡ ಪಂದಿತ್ತೆ ಈರ್ ಬೇಲೆ ಪೋರ್ಚಿ, ಯಾನ್ ಬರ್ಪೆ ಅಂದ್. ಐಕ್ ಅಮ್ಮ ಬಂದಿತ್ತೇರು, ಯಾನ್ ಸೈತಂಡ ಇಲ್ಲ ಬರ್ಪುಜನ ಅಂದ್. ಐಕ್ ಯಾನ್ ಬಂದಿತ್ತೆ, ಯಾನ್ ಈ ಸೈತಂಡ ಯಾನ್ ಖಂಡಿತ ಅಪ್ಪೆಲ್ಲ ಬರ್ಪುಜಿ ಅಂದ್. ಪಂಡ ಅಪ್ಪೆಲ್ಲು ಪನ್ಪಿನ ಅಪ್ಪೆ ಇಪ್ಪೊಡು ಅಪ್ಪೆಲ್ಲಾಗ್. ಅಂಚ ಅವ್ವೇ ಪೊರ್ಲು. ಅಮ್ಮ ಇಜ್ಜಿಂಡ ಅವು ಏತಾಂಡಲ ಸಮ ಆಪುಜಿ ಅಡೆಗ್ ಪೋರೆ. ಅಂಚ ಎಂಕುಲು ಕೈಕಂಬ ರೀಚ್ ಆಯ. ಕೈಕಂಬಡೆ ನಮ್ಮ ಮೆಗ್ಗೆಲ ಬತ್ತೆ. ಅಮ್ಮ ಇಲ್ಲಲ್ ತರಕಾರಿ ಮಲ್ತಿತ್ತೆರಿಗೆ. ಐಕ್ ಎಂಕ್ ತರಕಾರಿ ಆಪುಜತೆ. ಐಕ್ ಎಂಕುಲು ಮೂಜಲ್ಲ ಹೋಟೆಲ್ ಪೋದು ಒಣಸ್ ಮಲ್ತದು ಇಲ್ಲಗ್ ಪೋಯ. ಒಪ್ಪ ಮೀನ್ನ ತೆತ್ಕೊಳ್ತಿತ್ತೇರು ಮೆಗ್ಗೆಡ. ಅಂಚ ಮಸ್ತ್ ಸುಸ್ತಾತಂಡು. ಇಲ್ಲಗ್ ಪೋದು ಒಂಚೂರು ರೆಸ್ಟ್ ಮಲ್ಪುನು. ರೆಸ್ಟ್ ಮಲ್ತಾಯಿ ಬೊಕ್ಕ ನಿಕ್ಲೆಗ್ ಪಾತೆರ ತಿಕ್ಕುವೆ. ಹಾಯ್ ಮಾತೆರ್ಲ ನಮಸ್ಕಾರ. ಯಾನಿಲ್ರೆ ಅಮ್ಮನಿಲ್ಲಲುಲ್ಲೆ. ಮಸ್ತ್ ಇತ್ತೆ ಜಿತ್ ಲಕ್ಕಿನ ಹತ್ರ ಮೋನೆ ಪೂರ ಒಂಥರ ಆತುಂಡು, ಸ್ಟಿಕ್ಕರ್ ಇಜ್ಜಿ. ಮಧ್ಯಾಹ್ನ ಸುಸ್ತಾದಿತ್ತುಂಡು, ಅಂಚ ಎಂಕ್ ಪಾತೆರ ಆಯ್ಜಿ. ಗಂಟೆ ಇತ್ತಂಡು ನಾಲ್ ನಾಲ್ ಗಂಟೆ ಮುಟ್ಟ ಜಿತ್ತಿನಿ, ಗೊತ್ತಿ ಇಜ್ಜಿ. ಅಮ್ಮ ಇಜ್ಜೇರು, ಅಮ್ಮ ಬೇಲೆ ಬೊತ್ತೀರು, ನನ ಬರೋಡು ಆತ್ರ. ಎಂಕ್ ಅಮ್ಮ ಇಷ್ಟ ಬತ್ತಿಜಿಂದ ಎಂಕ್ ದಾಲ ಮೂಡೇಪುಜಿ. ಅಮ್ಮ ಇತ್ತನೆ ಅಂಜೆಪ್ಪುಜಿ, ಅಮ್ಮ ಇಜ್ಜಿಂಡ ಯಾನ್ ಮಧ್ಯಾಹ್ನ ಜೆಪ್ಪುನಂತೆ ಉರುವಾಪುಂಡತೆ. ಅಂಚ ಇಲ್ಲಾಗ ಬೈದೆ. ನನ ಕಜಿಪ್ ಮಲ್ಪೊಡು. ಕಜಿಪ್ ಅಮ್ಮ ಮಲ್ಪುವೆರು ಬತ್ತುದು. ಮೀನು ಮಲ್ಪೆರೆ ಬಂತೇರು. ಮೀನು ಮಂತದಿಲ್ಲ, ಬತ್ತು ಮಲ್ಪೆ ಅಂದ್ ನುಪ್ಪುಲ ಮಲ್ಪೆ ಬಂತೇರು. ಅಂಚ ಆರು ಬತ್ತು ಮಲ್ಪುವೆರು. ಆರು ಬತ್ತು ಮಲ್ಪುನಿಕ್ಕತ್ತ ಎಂಕ್ಲ ಮಲ್ಪೊಲಿ. ಆಂಡ ಎಂಕ್ ಆರ್ನ ಕೈ ರುಚಿ ತಿಂಡ ಮಸ್ತ್ ಇಷ್ಟ. ಏತ್ ಎಂಕ್ಲೆ ಎಂಕ್ಲೆ ಮಲ್ತಿನಿ ತಿಂತೀನಿ ಎಂಕ್ ಅಮ್ಮ ಮಲ್ತಿನ ಕೈ ರುಚಿ ಮಸ್ತ್ ಇಷ್ಟ ತಿನಿಯರೆ. ಅಂಚ ಅಮ್ಮ ಬತ್ತು ಮಲ್ಪೆ ಬಂಡೇರು ಪೂರ. ನಾನೊಂಚ ಮೀನು ಮಲ್ತ್ ಆತೆ. ಮುಲ್ಪ ತೂಲೆ ಮುಟ್ಟ ಮುಟ್ಟ ಇಲ್ಲುಂಡು ನಿಕ್ಲೆನ ಆಲ್ರೆಡಿ ಯಾನ್ ತೂತ್ ತೊಜಿಪಾದೆ ನಿಕ್ಲೆಗ್. ಹಳ್ಳಿ ಜೀವನವೇ. ತೂಲೆ ಮುಟ್ಟ ಮುಟ್ಟ ಇಲ್ಲು. ಜಾಲ್ಡ್ ಕುಲೋಂದು ಎಂಕ್ಲೆಗ್ ಒಂಜಿ ಸಿಟ್ ಔಟ್ ಉಂಡು ಎಲ್ಯ ಎಲ್ಯ ಸಿಟ್ ಔಟ್. ಎಂಕ್ ಇಷ್ಟ ಮಸ್ತ್ ಮುಲ್ಪ ಸಿಟ್ ಔಟ್ ಕುಲೋಂದು ಪೂರ ಕೋಡಿಲ ತೋಜುಂಡು. ಎಂಕ್ ಮಸ್ತ್ ಇಷ್ಟ. ಅಂಚ ಬಲೆ ನನ ರಪ ರಪ್ಪ ನಮ ಅಡಿಗೆ ಮಲ್ಪುಗ. ಅಡಿಗೆ ಅತ್ತ್, ಮೀನು ಮಲ್ಪುಗ. ರಪ ರಪ್ಪ ಮೀನು ಮಲ್ಪುಗ ನಮ. ಮೂರು ಕೊಡ್ ಕಲ್ಲು ಕೊಡ್ಡೈ ಕೊಡ್ಡೈ ಒಂಜಿ ನಲ್ಲ ಐನ್ ಉಂಡು. ಬೊಕೊಂತೆ ಫ್ರೆಶ್ ಬೂತಾಯಿ ಉಂಡು. ನೆನ್ ರಪ ರಪ ಮಲ್ಪುಗ. ಮೀನ್ ಪೂರ ಮಲ್ತುದು ದಿನಾಗ ಅಮ್ಮ ಬತ್ತೆರ್. ಎಂಕ್ಲ ಅಪ್ಪೆಂದುಲೆ, ಎಂಕ್ಲ ಅಪ್ಪೆಂದುಲೆ. ನರಕರ್ದು ಕಡೆ ಹತ್ತು ಎಂಚಿನ. ಹಾ, ಎಂಜ ಅಂತಾರೆ? ತೊಟ್ಟೆ ದೂಪಿನ ಫಸ್ಟ್ ಎಂಜ ಅಂತಾರೆ? ಚಾಕ್ಲೇಟ್, ಲಾಲಿಪಾಪು, ತೆತ್ತಿ. ತೆತ್ತಿದೆ. ತೆತ್ತಿ ಮೀನು ಬಾಡ್ರಿ. ಅಮ್ಮ ಕಾಯಿ ಕೈ ಪಾಡ್ದಿತ್ತಾರೆ ಅಂಚಾನ ಐನ್ ಕಡರೆ ಪಾಡ್ದೆ. ಅಮ್ಮ ಬತ್ತಿಲಕನೆ ಚಾದಿಯೇನ. ಮೀನು ಕಜಿಪನ್ ಅನ್ಬೋಡುಂದು ಕಜಿಪು ಗ್ರಹಣ ಬಂಡ್ಯಾರಮ್ಮ. ನಾನು ಇನ್ನಿತ ಕಜಿಪೆಲ್ಲೆ ಕೊರಿಯರ ಬಲ್ಲಿಂದು ಮೀನನ್ನು ಫ್ರೈ ಕತೀಯ. 7 ಗಂಟೆ ತುಂಬ ಒಣಸ ಅವಡಿಗೆ ಅಂಚ ಫ್ರೈ ಮಲ್ತೊಂದುಲ್ಲ. ಮೀನು ಬಾಲೆ ಒಂಜಿ ಫಸ್ಟ್ ಕೊರ್ಕಂದು ಬಾಲೆ ಕೊರ್ದ ಎಂಕಲ್ನ ಒಣ ಒಣಸ್ ಮಲ್ಪುನು. ಫಿಶ್ ಫ್ರೈ ಎಲ್ಲ ರೆಡಿ ಆತಂಡು. ನಾನು ಒಣಸ್ ಮಲ್ಪುನು. ಇಂಥ ಈ ಎಲ್ಲ ವ್ಲಾಗ್ ಇಷ್ಟ ಆಂಡ ಒಂಜಿ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬಾಯ್.